ಹಲೋ ದೋಸ್ತುಲೆ ನಮಸ್ಕಾರ, ವೆಲ್ಕಮ್ ಟು ಮೈ ಚಾನಲ್. ಯಾನಿನಿ ರಾಮಕುಂಜ ಕಾಲೇಜ್ ಪೋಂದುಲ್ಲೆ ವಿಷಯದಾದ ಪಂಡ DPL ಡ್ಯಾನ್ಸ್ ಪ್ರೀಮಿಯರ್ ಲೀಗ್ದ ನೆತ್ತ ಶೂಟಿಂಗ್ ನಡ್ತೊಂದುಂಡು. ಜೂನಿಯರ್ಸ್ ಅವು ಫಸ್ಟ್ ರೌಂಡು ಮಡಂತ್ಯಾರ್ಡ್ ಸೇಕ್ರೆಟ್ ಆರ್ಟ್ ಕಾಲೇಜ್ ನಡ್ತಂಡೆ. ಐನ ಸ್ಟೇಜ್ ಸೆಟ್ಟಿಂಗ್ಸ್ ಪೂರ ಸೆಕೆಂಡ್ ರೌಂಡು ಮೂಲ್ ಮಲ್ತೇರಿ ರಾಮಕುಂಜ ಕಾಲೇಜಿಡ್ ಅಂಚ ಅಲ್ತ ಸೆಟ್ಟಿಂಗ್ಸ್ ಪೂರ ಐಡಿಗೆ ಬರೋದುಂಡು. ಅಲ್ಪ ಲೋಡ್ ಆತನಿಗೆ ಲೋಡ್ ಆದ್ ನಾನು ಅನ್ಲೋಡ್ ಮನ್ಪಾರ ಬರ್ರ ಬಂತೇರಿ ಪೋಯ್ ಲೆಸ್ಕೋ. ಗಾಂಧಿ ಪಾರ್ಕ್ಡು ಒಂಥರ ಬಂದಿತ್ತೇರಿ ಅಂಚ ಗಾಂಧಿ ಪಾರ್ಕ್ಡು 10-20 ನಿಮಿಷ ಅಂದ್ರಿ ಬತ್ತೇರಿತ್ತೆ ಮತ್ತೆ ಕಾರ್ಡುಗಳು ಒಂದು ಪೋಂದುಲ್ಲ ತೂಲೆ ಎಂಕ್ಲ ವ್ಯವಸ್ಥೆ ತೂಲೆ ಫುಲ್ ಮಣ್ಣ ಆತನು ದಾದಾಲ್ ಬುಣಿ ಹಾರ್ಡ್ ವರ್ಕ್ ಮಲ್ಪೊಡೆ ನಮ್ಮ ಟಿವಿ ಚಾನಲ್ ಒಂಜಿ ಮಲ್ಲ ಒಂಜಿ ರಿಯಾಲಿಟಿ ಶೋ ಅನ್ನೊಂದು ಐತೊಂಜಿ ಈ ಸರ್ತಿದೊಂಜಿ ಇನ್ಚಾರ್ಜ್ ಎಂಕಲ್ ದೆತ್ತೊಂದ ಸರ್ಪಂಡ್ ಎಂಕ್ಲಂಜಿ ಮೈನ್ ಅದು ನಮ್ಮ ಟಿವಿದ ಚಾನಲ್ ಫುಲ್ ಕಾಂಪಿಟೇಷನ್ ಆಫ್ ಬಾಯ್ಸ್ ಒಂದ ಕಿಶೋರ್ ಬಂದ್ ಆರು ಮಲ್ಲ ಕೊರಿಯೋಗ್ರಾಫರ್ಲ ಅದು 3 ಜನ ಆರ ವಿಷಯ ಪರೋಡ ದಂಡ ಆರು ಪ್ರತಿಯೊಂದು ರಿಯಾಲಿಟಿ ಶೋಗೆ ಹೋಗ್ತಾರೆ. ನಮ್ಮ ಸ್ಟಾರ್ ಪ್ಲಸ್ ಅವಾರ್ಡ್, ಜಿ ಕನ್ನಡ ಅವಾರ್ಡ್, ETV ಆದಿಪ್ಪಡು, ಸೋನಿ ಆದಿಪ್ಪಡು ಪ್ರತಿಯೊಂದು ಟಿವಿ ಶೋಗ್ಲ ಹೋಗ್ತಿನಾರೆ. ಆರೊಂಜಿ ಮಲ್ಲ ಗುರುಂದೆ ಪನೋಡಿ ಎಂಗ್ಲ ಇದು ದಕ್ಷಿಣ ಕನ್ನಡ ಯಾಕೊಂಡ ಆರ್ನ ಟೀಮ್ ಪೋಯ್ಲಕ್ಕ ಆ ಟೀಮ್ಲ ನಮ್ಮ ದಕ್ಷಿಣ ಕನ್ನಡ ರಿಯಾಲಿಟಿ ಶೋ ಹೋಗ್ತಿಚಿಂದ ಹಾಕೊಂಡು ಹೋಗ್ತೇರು ಆಂಡ ಮುಕ್ಲ ಐ ಲೆವೆಲ್ ಹೋಗ್ತೇರು ಮಸ್ತ್. 7 ಒಂದು ಸ್ಟಾರ್ಟಿಂಗ್ ಪುನೀತ್ ರಾಜ್ಕುಮಾರ್ ಜಡ್ಜ್ಮೆಂಟ್ ಇರ್ತದೆ, ಅಲ್ಲು ಅರ್ಜುನ್ ಜಡ್ಜ್ ಆದ್ ಬತ್ತಿನ ಒಂಜಿ ರಿಯಾಲಿಟಿ ಶೋಡು ಒಂಜಿ 2007 ಆ ಇಸವಿಡೆ ಮೊಕಲು 50 ಲಕ್ಷ ಪ್ರೈಸ್ ಮನಿ ಹಾಕಿದ್ದೀನಿ ಆಗ್ಲಿ ಅಂಚಿನ ಟೀಮ್ ದಾರ ಇದೊಂದು ಟಿವಿ ಶೋ ಮಾಡ್ತದೆ ಮೊನ್ನ ಬೊಕ್ಕ ಬರ್ನಾಡ ಮೀಟ್ ಮಾಡ್ಪಾಗ ಮೀಟ್ ಮಾಡ್ಪಾಗ ಐಡ್ದು ಬೊಕ್ಕ ನಿಜವಾದೊಂದು ಟಿವಿ ಶೋ ಒಂಜಿ ವೀಕ್ ನಲ್ಲ ಒಂಜಿ ವೀಕ್ ಉಂಡು ನಲ್ಲ ಆಯಾರೆ ಆಂಡ ಇತ್ತೇನೆ ಸ್ಟೇ ಸೆಟ್ಟಿಂಗ್ ಮಾಡ್ತದೆ. ಯಾಕಂದ್ರೆ ಒಂಜಿ ಎನ್ನ ಪ್ರಕಾರ ಒಂದು ನಮ್ಮ ತುಳು ಚಾನಲ್ ನಂಬರ್ 1 ರಿಯಾಲಿಟಿ ಶೋ ಅಂತ ಪನೋಡಿ ಯಾಕೊಂಡ ಆ ಲೆವೆಲ್ಡ್ ಮಲ್ತೊಂದುಲ್ಲೆ ಲಾಗ್ ಮಲ್ತದ ಖಾಲಿ 4 ಲಾಗ್ ಬಿಟ್ನ ತೌಲ ಒಂಜಿ ಐ ಲೆವೆಲ್ಡ್ ಕೊರೊಂದುಲ್ಲೆ ಒಂಜಿ 100 ದಿನದ ಲಾಗ್ ಮಲ್ತಿಲಕ ಲೆವೆಲ್ಡ್ ಕೊರೊಂದುಲ್ಲೆ ಮಾತ್ರ ಸಪೋರ್ಟ್ ಮಾಡ್ಲೆ. ಓಕೆ ನಿಖಿಲ ಹೆಚ್ಚ ನಿಖಿಲ ತೂದು ಸಬ್ಸ್ಕ್ರೈಬ್ ಲೈಕ್ ಮತ್ತೆ ಮಲ್ತಾರ ಎಡ್ಡೆ ಕಂಟೆಂಟ್ ಕೊರ್ಪ ಯಾಕೊಂಡ ಎಡ್ಡೆ ಪ್ಲಾನಿಂಗ್ ಬಾರ್ದ ಯಾಕೊಂಡ ಸ್ಟಾರ್ಟಿಂಗ್ ಲೆವೆಲ್ಗೆ ಐ ಲೆವೆಲ್ ಕೊರಪ ಒಂದಿಜ್ಜ ಇತ್ತ ಒಂಜಿ ಲೆವೆಲ್ ಸ್ಟೆಪ್ ಬೈ ಸ್ಟೆಪ್ ಒಂದಿಲ್ಲ ಅಂಚ ನಿಖಿಲ ಎಡ್ಡೆ ಸಪೋರ್ಟ್ ಮಲ್ತಾರನ ನೆಕ್ಸ್ಟ್ಗೆ ನಲ್ಲ ಹೈ ಲೆವೆಲ್ ಕೊರಪ ಇಡಪಾಯ ಕೃಷ್ಣನಂದ ನೋಡಿ ಗಾಲಗ್ಲ ಪುಯ್ ಪುಯ್ ಏಪು ಹೋಯ್ತಾ ಇದು ನೀರು ವರ್ಷ ಬರ್ತನ ಮುರಣಿ ನನ್ನ ವರ್ಷ ಬರುವ ಕೂಡ ಓಲು ಪ್ಲೇಸ್ ಉಂಟು ಮೀನ್ ತಿಕ್ಕು ಅಂಚಿನ ಜಾಗೆ ಮೀನು ತಿಕ್ಕುನಂಚಿನ ಜಾಗ ಅತ್ತು ಮೀನು ತಿಕ್ಕೋಡೆ ಮೀನ್ ತಿಕ್ಕೋಡ ಹಾಕೊಂಡೆ ಮೀನ್ ತಿಕ್ಕಿಸಿನ ಎಂಗ್ಲಿತ್ತ ರಾಮುಂಜ ಕಾಲೇಜಿಗೆ ಎತ್ತಿಯ ರಡ್ ಗಡ್ ಬರೋದುಂಡು ಸೆಟ್ಟಿಂಗ್ಸ್ ಕಾಲೇಜ್ ಕ್ಯಾಂಪಸ್ ಮೂಲೆ ಬರಂದಿಯ ಮೂಲೆ ಬರಂದಿಯ ಪತ್ಯ ಸಾರಿ 10-11 ಬಯ್ಯ ಬರೋಣ ಬೋಡ ಅದು ಮಲ್ಲುಂಡು
ಸೆಟ್ಟಿಂಗ್ಸ್ ಪೂರ ಜಪಡ ದಾಂಡ್ ಈಚೆ ರೆಡ್ಲ ಪೋಂಡು ಇಂಗ್ಲಿತ್ತೆ ಹೋಟೆಲ್ ವನಸ್ಪೋಂದಲ್ಲ ರಾಮಕುಂಜಾದ. ಓಕೆ ಬಾಯ್. ಏರ್ ಪೂರ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ, ಪೂರ ಸಬ್ಸ್ಕ್ರೈಬ್ ಮನ್ಪಲಿ, ಬೆಲ್ ಐಕನ್ ಕ್ಲಿಕ್ ಮನ್ಪಲಿ, ಸಪೋರ್ಟ್ ಮನ್ಪಲಿ. ಥ್ಯಾಂಕ್ ಯು.